ಹಾಯ್ ಫ್ರೆಂಡ್ಸ್ ಎಂಚಲರ್ ಮಾತೆರ್ಲ ಸೌಖ್ಯ ಅಂದೇನುವೆ ಇನಿ ಇಂತಲಿತ್ತೆ ಕಾಂಡೆ ಇನಿ ವಾರ ಗುರುವಾರ ಗುರುವಾರ ವಾರಲ ಮದತ್ ಪೊಪ್ಪು ನೀ ಗುರುವಾರ ಬತ್ತದ ಆಂಡೆಯನ್ನ ದೀಪಪುರ ದೀದಾಂಡೆ ಬೇಲೆಪುರ ಆತಂಡು ಅಂಚ ಇತ್ತೆ ಮೊಬೈಲ್ ತೂಂತೆ ಮೊಬೈಲ್ ತೂಂಡೊಂಡತೆ ಟೈಮ್ ಎಂಚ ಪೋಪುಣುಂದೆ ಗೊತ್ತಾಪ್ಜಿ ಗಂಟೆ ಪತ್ತಾಂಡು ಬಂಜಿಗದಲ್ಲ ತಿಂತೆಜಿ ಅನ್ನ ಟಿಫಿನ್ ಡೇ ಇನಿ ಗಂಜಿಯೆ ಕನತೆ ಕಾಂಡೆ ತಿಂಡಿದಲ್ಲ ಮಂತೆಜಿ ಅಂಚ ಫ್ಲವರ್ ಕೋಲ್ಡ್ ಎಂಡ್ ಮಂತದುಲೆ ಫ್ಲವರ್ನ ಕ್ಲೀನ್ ಮಂತ ದೀದಿತ್ತೆ ಐನಿನಿ ಕಚ್ ಮಂತದೆ ಫ್ಲವರ್ಲ ಬಟಾಣಿಲ್ಲ ಕಾಂಡೆ ವೀಡಿಯೋ ಮಂತದೊಲಿ ಅಂಡ ಅಮ್ಮಸರೋಡು ಕಜಿಪೆ ಆರೆ ಲೇಟ್ ಅವಂತುಡು ಆಕೆ ಮಂತಿಜ್ಜಿ ವೀಡಿಯೋ ಅಂಚ ಮನ್ಪೊಲಿ ಅವ್ದು ಎಂಚಪ್ ಪಂಡ ಒಂಜಿ ಕೈಟ್ ಮೊಬೈಲ್ ಪತ್ತು ನೋಡತ್ತೆ ಒಂಜಿ ಕೈಟ್ ಬೇಲೆ ಮನ್ಪೊಟ್ಟು ಪಂಡಾಗ ಬೇಲೆ ಒಂತೆ ಸ್ಲೋ ಆಪುಂಡು ಬೊಕ್ಕ ಈ ರೆಡ್ ಕೈಟ್ ಬೇಲೆ ಮನ್ಪುಂಡ ಒಂತೆ ಬೇಗ ಆಪುಂಡು ಬೊಕ್ಕ ಎನ್ನ ಬೇಲೆ ಅಂತೂ ತೂಪುನು ಬರ್ಸಿನಿಗೆ ಅಂಚ ಒಂದು ಪಂಡ ಲಕ್ಕರ್ನೆ ಲೇಟ್ ಆಪುಂಡು ಚಳಿ ಅತ್ತೈತೆ ಕಾಂಡೆ ಲಕ್ಕನಗನಿ ಲೇಟ್ ಆಪುಂಡು ಅಂಚ ಅದೇ ಬೇಲೆಲ್ಲ ಒಂತೆ ಲೇಟ್ ಆಪು ಅಂಚ ಇತ್ತೆ ಟಿಫಿನ್ ಪಾಡಂ ಬೈದೆ ಇತ್ತೆ ಇಂತಿ ನೋಡು ಬೊಕ್ಕ ತೂಕ ದಾದಂದು ಕೋಡೆ ಮೈತ್ರಿಗೆ ಪೋದು ಲೆಗ್ಗಿನ ಪೂರದೆ ತೊಂದೆ ಕೋಡೆದ ವೀಡಿಯೋಗೂ ಮಸ್ತ್ ಕಮೆಂಟ್ ಬಂದರು ಕೋಡೆ ಏನು ವೀಡಿಯೋ ಪಾಡ್ನಿ ಪಂಡವು ಅಕ್ಷತ ಸ್ವೀಟ್ ಕಂತಿತ್ತಿರ್ತುಲೆ ಅವು ವೀಡಿಯೋ ಪಾಡ್ನಿ ಮಸ್ತ್ ಜನ ಮಸ್ತ್ ಕಮೆಂಟ್ ಮಾಡ್ತಿದ್ದಾರೆ ಇಂಚ ಥ್ಯಾಂಕ್ ಯು ಸೋ ಮಚ್ ಮಾತಾರೆಗ್ಲ ಕೆಲವರು ಕಂಗ್ರ್ಯಾಚುಲೇಷನ್ ಪೂರ ಪಂತಾರು ಆರ್ಲ ತೂಯರ ಕಮೆಂಟನ್ನು ಅರೆಗ್ಲ ಮಸ್ತ್ ಖುಷಿ ಆಂಡ್ ಬೊಕ್ಕ ತೂಕ ಅಂಡ ಪೋದು ಪತ್ತೇವೆ ಯಾನು ಅರೆ ಕಮೆಂಟ್ ಎಂಚಾಂಡ್ ಇಂದಿಕೇನ್ಗ ಯಾನಿತ್ತೆ ಉನಸ್ ಮನ್ಪೆ ಬೊಕ್ಕದಲ್ಲ ಇತ್ತಂಡ ತಿಕ್ಕಗ ಹಾಯ್ ಇತ್ತೆ ಉನಸ್ ಬೊಕ್ಕ ಉನಸ್ಸಾಂಡ ಅದೇ ಕಜಿಪು ಕಡಲೆ ಮಣ್ಣು ಇರೋದಾದ್ರೆ ಇಂಕ್ ಒಂದು ಫ್ಲವರ್ ಕಾಲಿಫ್ಲವರ್ ಬೆರಕೆ ಒಂದು ಬಟಾಣಿ ಬೊಕ್ಕ ಕೊಡದ ಕಮೆಂಟ್ ದಾದ ಮನ್ಪಾರ್ ಈರ ಹೈಟ್ ಉಳ್ಳರ್ ಮರಿ ಈರ ಮೊಬೈಲ್ ಓದ್ತಂಡ ಒಂದು ಒಳ್ಳೆ ಕಮೆಂಟ್ಸ್ ಎಡ್ಡೆ ಕಮೆಂಟ್ಸ್ ಇತ್ತು ಮಾತೆಲ್ಲ ಕಂಗ್ರಾಸ್ ಪಂಡೇರು ಮಾತೆಲ್ಲ ಥ್ಯಾಂಕ್ಸ್ ಬೊಕ್ಕ ಪಾರ್ಟಿಗೆ ಎಂದಿರು ಏರ ಒಂಜಿ ಪಾರ್ಟಿಗೆ ಎಂದಿರು ನಾದಲ್ಪ ನರಿಗೆ ಯಾನು ಯಾರು ಏರುಂದೆ ಗೊತ್ತು ಜತ ಅರೆ ಪಾರ್ಟಿ ಕೊರ ಇಡೆ ಬಾಲೆ ಎಂಗ್ಲ ಶಾಪು ಬಾಲೆ ಪಾರ್ಟಿ ಕೊಡ್ಕೇರಿ ಇದು ಬೊಕ್ಕ ಲಟ ಏರ್ನ ಒಂಜಿ ಕಮೆಂಟ್ಸ್ ಉಂಡು ಲಟ ಪಾತೆರ್ನ ಕೊಂಚ ಸ್ವೀಟಿಗೆ ಸ್ವೀಟ್ ಯಾನ್ ಕೊಟ್ಟೆ ತೂಲೈತಿ ತೂತು ಜರ್ ತೋಜೋಡು ಸ್ಕಿಪ್ ಮಾಡ್ತಾ ತೂತಾಡ್ ತೋಜೋಡು ಅಂಚೆರೆ ಗೊತ್ತಾತಿ ಸ್ವೀಟ್ ಕೊಟ್ಟೆ ಅಂತ ಈರ್ಲ ಪಂಡೆ ಆತ ಲಟ ತಾಳು ಅನ್ಪುನು ಏನ ದೊಂಡೆನೆ ಮಲ್ಲ ಮೇರು ಸೈಲೆಂಟ್ ನಮ್ಮ ಅಂಚೂರು ವೈಲೆಂಟ್ ಆತೆ ಅಂಚ ಅಂಡ ಕಮೆಂಟ್ ಅಂಡ್ ಕಮೆಂಟ್ ಅಂಡ್ ಮಾತೆ ಆಗ್ಲ ಥ್ಯಾಂಕ್ಸ್ ಕಂಗ್ರಾಸ್ ಮಾಡಿ ಅಲೆ ಒಲ್ಲೋರಿ ಇತ್ತೆ ಉಂಡುದು ಬಂಜಿ ನಿಲ್ಕೆ ಉಂಡುದು ಬತ್ತೇರು ಕರ ಹೊಡಕ್ಕೆ ಅಂಚೆಂಚಿ ಬೋದುಲ್ಲೇರು ಆಮ್ಲೆಟ್ ಓ ಆಮ್ಲೆಟ್ ಹಾಯ್ ಪಲ್ಯ ಹಾಯ್ ಹಿರನ್ ಕೇಳೊಂದುಲ್ಲೇರು ಮಸ್ತ್ ಜನ ಕ್ಯಾಬೇಜ್ ಇದ್ದ ತಿಂದು ಬರ್ತಾರೆ ಸ್ಪೆಷಲ್ ಅರ್ ಕ್ಯಾಬೇಜ್ ಇದ್ದ ಆಮ್ಲೆಟ್ ತಿಂದು ಬತ್ತೇರಿಗೆ ಕ್ಯಾಬೇಜ್ ಕೆಂಪುನೆ ಬಾರಿ ಬಂಗಾರ ಆಯ್ತು ಆಮ್ಲೆಟ್ ತಿಂದಿರಿಗೆ ಜೋಕಲ್ನಾತ ಅಕ್ಷತನ ಮದಿಮೆ ಕೆಂಪು ಗೈಸ್ ಒಂದು ಕಲರ್ ಕೆಂಪತೆ ಈ ಜನ ಪಿಂಕ್ ಕಮೆಂಟ್ಸ್ ಮಾಡ್ಲೆ ಒಂದು ಪಿಂಕ್ ಕ್ಯಾಮರಾಡ್ ಬರೋಂದುಂಡು ಡಾರ್ಕ್ ಒಂದು ಕೆಂಪು ಹತ್ತಿದೆ ಒಂದು ಕೆಂಪು ಮುಂತುಲೆ ಒಂದು ಕೆಂಪು ಎಂಕಲು ಇತ್ತ ಮಧ್ಯಾಹ್ನತೆ ಭತ್ತ ಕಲಂಗಿ ಹಾಕೊಂಡು ಓವನ ಅಲ್ಲಿ ಈ ಜನಕ್ಕೆ ಒಂದಿಗೆ ಕೆಂಪತಾವು ಪಿಂಕ್ ಅಲ್ಲಿ ಯಾರು ಪಾಡ್ತೀನ ಪಿಂಕ್ ಹಾಕೊಂಡು ಕಲರ್ ಪಿಂಕ್ ಅಲ್ಲೇ ಪಿಂಕ್ ಆಶಿತ ಅಂತೀನಿ ರೆಡ್ಗೆ ರೆಡ್ ಮಸ್ತ್ ಜನ ಪಿಂಕ್ ಅಂತ ಪನ್ನೊಂದುಲ್ಲೆ ರಂಚದ ಯಾನು ರಾಂಗ್ ಪಿಂಕ್ ಅವು ಅಣ್ಣ ಎಂಕ್ಲೆಗ್ ಸ್ಟ್ರಾಬೆರಿ ತಂಡ್ರೆ ಪಂಡೇರಿ ಯಾನ್ ಪೇ ಮನ್ಪ ಸರಿ ಇಲ್ಲ ಬೇರೆ ತರ್ತೀರಾ ಇದು ನೋಡಿ ಹೋಗಿದೆ ಗಾಡಿ ಇಲ್ಲೇ ಎಂಗ್ಲಿತ್ತೆ ಸ್ಟ್ರಾಬೆರಿ ತಂದೊಂದುಲ್ಲ ಅಣ್ಣನ ಲೆಕ್ಕೊಂಡು ಹಾಯ್ ರಡ್ ಇತ್ತು ನೈಟ್ ಸರಿ ಇಜ್ಜಿಗೆ ಬೇತೆ ಎಂಕ್ಲೆನ್ ತೂದಯಕ್ ದಾದ ಗೊತ್ತುಜ್ಜಿ ಶೋಕುದ ಕಂತ ಕೊಟ್ಟೆ ಎಂಕ್ಲ ಸೋಕುಲ್ಲತ ಎಂಕ್ಲೆಗ್ಲ ಸ್ಟ್ರಾಬೆರಿ ಶೋಕುದ ಇಜಿನ ಕೆಲವರು ಮಂಗೆ ಬಂದು ಕೊರ್ಪು ಜರ
ಅಯ್ಯೋ ಆಯ್ತು ಲೆಕ್ಕ ಒಂದು ಎಡ್ಡೆ ಇತ್ತು ಬೇಕಂತ ದಾದನ ಅಶ್ವಿತ ಅಂತದ್ದು ಆಗ ಖುಷಿ ಆಟ ಇವರು ವ್ಲಾಗರ್ ಆತ ಏನಂತ ಈರೆಲ್ಲ ಎತ್ತಿದೆ ಅಡೆ ಹೋದವೆ ಎರನಿಡೆ ಮತ್ತೆ ಒಕ್ಕನೆ ತೂಡೆ ಇರೆಂತುದೆ ಪಲ್ಲಿ ಪಾಪ ಕೊಂಡದೆ ಕನಪೆಗತ್ತ ತೂಕ ಏ ತಿಪ್ಪಿ ದೆತ್ತುಂಡೇರು ಎಂಗೆ ಕಸ್ಟಮರ್ ಇತ್ತೇರು ಎಡ್ಡುಂಡ ಚೀಪಂಡ ಚೀಪತ್ತವು ಸ್ಟ್ರಾಬೆರಿ ಪುಳಿಗೆ ಚಿಂಕ ದೇ ಎನ್ನಲೆ ಕೊಡಿರೇಗ ಸ್ಟ್ರಾಬೆರಿ ಥ್ಯಾಂಕ್ ಯು ಎಂಗಲ್ದೆ ತರ ರಿಯಲ್ಮಿ ಸೋಕೊಂಡು ಪುಲಿ ಪುಲಿ ಯಾವ ಪುಲಿ ಹೇಗೆ ಅದೇ ಪುನ್ ಓ ತಪ್ಪು ಅಜ್ಜಿ ಒಂದು ನೆತ್ತ ಮಿತ್ತಿಪ್ಪುನು ಬಿತ್ತತ ಜೀವ ಗೆಡ್ಡೆನಾ ಕಮೆಂಟ್ಸ್ ಮಾಡ್ದೇವೆ ಮಲ್ಲದುಂಡೆಗೆ ಸತ್ಯ ಸರಿ ಬರ್ದಿದ್ದೀರಾ ಅಕ್ಲೆಗಳ ಗೊತ್ತಾಗ್ತದೆ ಕಾಲ್ದುಂಡೆ ಜಗ್ಗೆ ನಾಚಿಗೆ ಎಡ್ಡೆಂಡು ದಾನ ಸ್ಟ್ರಾಬೆರಿ ಪಂಡ್ರೆ ಮಾತ್ರ ಅವು ಪುಳಿ ಉಂಡು ಆತ ಪುಲ್ಲು ಇಜ್ಜಿ ನಮ್ಮ ಅಪ್ಪ ಗೊರದೆತ್ತನು ಡಿಸೆಂಬರ್ ಅನಾಗ ಬರ್ತೆ ಯಾನು ಬರ್ತೆ ಇಲ್ಲಡೆ ಬತ್ತದು ಇತ್ತೆ ಬತ್ತದ ಎತ್ತಿನ ಹತ್ರ ಗಂಟೆ ಆಜಾಣ ದಾಲ ತಿಕ್ಕಿದಿ ಚೆನ್ನಾಗಿ ಹೋದೆ ಬತ್ತಿದಿ ಕತ್ತಲೆ ಅಂಟುಲೆ ಕತ್ತಲೆ ಆಂಡು ಇವನ ಬುಡೋಡಿಗೆ ಬೇಗ ಬಲ ನಾನು ಕೈ ನೆತ್ಕೊಂಡು ಇಲ್ಲಡೆ ಬತ್ತಿಯನ್ನ ಚಾಲ ಪಡ್ದಾಂಡು ಮತ್ತೆ ಕಜಿಪು ಉಂಡು ಕಾಂಡೆ ಮಂತದೈತೆ ಫ್ಲವರ್ ಐತಲ್ಲ ಉಂಡು ಪ್ಲಸ್ ಇನಿ ದೊಡ್ಡಮ್ಮ ಕೂಡ ಮೀಂದ ಕಜಿಪು ಬತ್ತಾ ಇದ್ದೀರು ಅಂಚ ಮೀಂದ ಕಜಿಪು ಉಂಡು ಬೊಕ್ಕ ಮಾಮಿ ಕೂಡ ಪೂಜೆ ಪೋದಿತ್ತೇರ್ಗೆ ಅಲ್ಪದ ಕಜಿಪು ಪತ್ತಂಬ ಇದ್ದೀರು ತೋಜಾವೆ ಅನ್ನಿಕ್ಲೆಗೆ ಇನಿ ವೆರೈಟಿ ಕಜಿಪು ಉಂಡು ಉಂತುಲೆ ಒಂದು ಯಾನ್ ಮಂದಿನ ಫ್ಲವರ್ದ ಕಜಿಪು ಬೊಕ್ಕ ಒಂದು ದೊಡ್ಡಮ್ಮ ಕಂತಿನ ಮೀಂದ ಕಜಿಪು ಮೀಂದ ಇನ್ನ ಮೀನು ಪಂಡೀರು ಒಂದು ಏನು ಕಾಂಡ ಎತ್ತ ಅಂತ ಇನ್ನನ ಪಂಡೇರಿಯ ಗೊತ್ತುಚ್ಚಿ ಒಂದು ಮಾಮಿ ಕಂತು ಕೊರ್ನ್ಯ ಕಜಿಪು ಕುಡಂಜಿ ಉಂಡು ಐಟು ಉಪ್ಪು ಕರಿ ಒಂದು ಸಾರು ಮೀನು ತುಕ ಒಂದು ಅವ್ವೆ ನಾಂದು ಮುರಣಿ ಅಂತೆತ್ತು ತುಲೆ ಕಾಂಡೈ ಒರ್ತಿ ಮೆಸೇಜ್ ಪಾಡ್ದೇರು ಮೆಸೇಜ್ ಕಮೆಂಟ್ ಪಾಡ್ದೇರು ಕಾಂಡೈ ಮೀನು ನನ್ನವರ ತಿನ್ನೊಚ್ಚಿಂದು ದಾಯಿಗಂದ ಗೊತ್ತಾಯ್ಚಿ ದಾಯಿಗಂದುಲ ಪಂಡರ್ಂಡ ಎಡ್ಡೆ ಇರನ್ನ ಲಾಗ್ ತೂಪರಿಗೆ ದಿನೋಲ ಕಲ್ನೆವಿ ಕಜಿಪುಂಡದೆ ಇನಿಕ್ ಯಾವ ಅವ್ವೆ ಬೊಕ್ಕ ಮಾಮಿ ಹೋಳಿಗೆ ಲಕ್ಕನತ್ತೆ ಕೊಡ್ತೀರಿ ಅದೇ ಮೂಲುಂಡು ಹೋಳಿಗೆ ದೇ ಹೋಳಿಗೆ ಇತ್ತೈತಿ ನೋಡು ನಿಂಗೆ ಇಷ್ಟ ಅಲ್ಲ ಹೋಳಿಗೆ ತೊಂಡ ಒಕ್ಕದಲ್ಲ ಅಡ್ಡೆ ಗರಿ ಪಾಣ್ಣ ಅಂತೂ ಪುನು ಗಂಟೆ ಎಂಚ ಆನಂದಿಚ್ಚಿತ್ತುಲೆ ಬತ್ತು ಚಾಪರ್ನಿ 6:32 ಬನ್ನಗನೆ ಆಜಿ ಗಂಟೆ ನನ್ನ ಅರಿಪಾಡ್ದು ಒಂಜಿ ರೊಟ್ಟಿ ಆಂಡಲ ಮೈಪುಂಡು ದಯಪಂಡ ಮೀಂದ ಕಚ್ಪುಂಡತೆ ಮೀಂದ ಕಚ್ಪುಡು ಅಡ್ಡಿ ಒಂತೆ ಎಡ್ಡೆ ಆಪುಡು ಅಂಚ ಐತೆ ಅನ್ನ ಅರಿಪಾಡ್ದೀಪೆ ಬೊಕ್ಕ ರೊಟ್ಟಿ ಮಾಡ್ಪುಗ ಅಂದ ಅವತಿ ರೊಟ್ಟಿ ಒಂದುಂಡು ಆಂಡು ಪೂರ ಹೊರತ್ತೆ ಆಲ್ಮೋಸ್ಟ್ ಬೇಲ ಒಂದು ಬರ್ತದೆ ಮತ್ತೆ ಗಂಜಿ ವಿಚಾರ ದೀತೆ ಅಂಚೈತೆ ಕಡೆದು ರೊಟ್ಟಿ ಇಲ್ಲ ಮಂತೊಂದುಲ್ಲೆ ತುಲೆ ರೊಟ್ಟಿ ಮಂತೊಂದುಲ್ಲೆ ಆಂಡ್ ಆಲ್ಮೋಸ್ಟ್ ಬೇಲೆ ಆಂಡ್ ಪೂರ ಗಂಜಿ ಒಂಜಿ ಬೆಚ್ಚಂಡ ಆಂಡ್ ಅಂಚ ಆಯ್ತು 7:30 ಆಂಡ್ ಟೈಮ್ ಈತ ಲಾಗು ನಾನು ಇಡೆಗೆ ಹೆಣ್ಣು ಮಂತೊಂದುಲ್ಲೆ ನಿಕ್ಲಿಗೆ ಇಷ್ಟ ಒಂದೆನ್ನುವೆ ಇಷ್ಟ ಒಂಜಿ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಅಂಚನೆ ಏರ್ಪುರ ಎಲ್ಲ ಚಾನಲ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಂದಿಜರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಥ್ಯಾಂಕ್ ಯು ಬಾಯ್.